ಉಳ್ಳಾಲ ಬರಿಕೆ ಗೊತ್ತು ಧರ್ಮ ನೇಮ ಸಮಿತಿದ ಮುತಾಲಿಕೆಡ್ ಉಳ್ಳಾಲ ಬರಿಕೆ ಗೊತ್ತು ಫ್ಯಾಮಿಲಿ ಟ್ರಸ್ಟ್ ಬೊಕ್ಕ ಧರ್ಮ ನೇಮ ಸಮಿತಿ ಅಂಚನೆ ವೈದ್ಯನಾಥ ಸೇವಾ ಸಮಿತಿಯ ಮೂಲಕ ಇನಿ ಪತ್ರಿಕಾಗೋಷ್ಠಿ ಇನಿ ಮನ್ಪುಣ ತೀರ್ಮಾನದ ಮಿತ್ತು ಬತ್ತಿಂಚಿ ಪೂರ ಪತ್ರಿಕಾ ಉದ್ಯಮ ಮಿತ್ರರಿಗೆ ಅಂಚನೆ ಛಾಯಾಗ್ರಾಹಕ ಮಿತ್ರರಿಗೆ ಎಂಕಲ್ನ ಉಳ್ಳಾಲ ಬರಿಕೆ ಗೊತ್ತು ಫ್ಯಾಮಿಲಿ ಟ್ರಸ್ಟ್ ಬೊಕ್ಕ ಉಳ್ಳಾಲ ಬರಿಕೆ ಗೊತ್ತು ಧರ್ಮ ನೇಮ ಸಮಿತಿಯ ಪರವಾದ ಅಂಚನೆ ಉಳ್ಳಾಲ ವೈದ್ಯನಾಥ ಸೇವಾ ಸಮಿತಿಯ ಮುಖಾಂತರ ನಿಕ್ಲಿನ ಪೂರೆಲ್ಲ ಆದರಡು ಸ್ವಾಗತವಂತಂದಿಲ್ಲ ಸುರುಕಾದ ನಮ್ಮ ಇನ್ನಿತ ಈ ವೇದಿಕೆಡು ಉಳ್ಳಾಲ ಬರಿಕೆ ಗೊತ್ತು ಫ್ಯಾಮಿಲಿ ಟ್ರಸ್ಟ್ದ ಹಿರಿಯ ಸೆರೈನ ಶ್ರೀಯುತ ವಿಠಲ್ ಶೆಟ್ಟಿ ಬೆಜ್ಜ ಮಾಗಂದಡಿ ಮೇರು ಉಪಸ್ಥಿತಿಯುಳ್ಳರು ಮೇರನು ನಮ್ಮ ಪೂರಣ ಪರವಾದರಿನ ಸ್ವಾಗತವಂತ ಶ್ರೀ ವೈದ್ಯನಾಥ ಸೇವಾ ಸಮಿತಿ ಅಂಚನೆ ವೈದ್ಯನಾಥ ಪೂಜಾರಿ ನ್ಯಾಯನ ಶ್ರೀಯುತ ದಾಮೋದರಯಾನೆ ಮುಂಡ ಪೂಜಾರ್ಲು ನಮ್ಮ ಇನ್ನಿತ ಈ ಪತ್ರಿಕಾಗೋಷ್ಠಿ ಉಪಸ್ಥಿತಿಯಲ್ಲಿರುವ ಮೆರಲ್ನ ನಮ್ಮ ಪೂರಣ ಪರವಾದರನ್ನು ಸ್ವಾಗತವಂತ ಅಂಚನೆ ಎಂಗ್ಲ ಧರ್ಮ ನೇಮ ಸಮಿತಿದ ಅಧ್ಯಕ್ಷರಾಯನ ಶ್ರೀಯುತ ಸುನೀಲ್ ಕುಮಾರ್ ಶೆಟ್ರು ಉಡುಪಿ ಮೆರಲ್ನ ಈ ಸಂದರ್ಭ ನಮ್ಮ ಪೂರಣ ಪರವಾದರನ್ನು ಸ್ವಾಗತವಂತ ಅಂಚನೆ ಟ್ರಸ್ಟ್ದ ಉಳ್ಳಾಲ ಬರಿಕೆ ಗೊತ್ತು ಫ್ಯಾಮಿಲಿ ಟ್ರಸ್ಟ್ದ ಅಧ್ಯಕ್ಷರಾಯನ ಶ್ರೀಯುತ ವೇಣುಗೋಪಾಲ್ ಶೆಟ್ರು ಉಪಸ್ಥಿತಿಯಲ್ಲಿರು ಮೆರಲ್ನ ಈ ಸಂದರ್ಭವನ್ನು ಪೂರಣ ಪರವಾದ ಸ್ವಾಗತವಂತೆ ಅಂಚನೆ ಟ್ರಸ್ಟ್ದ ಜಂಟಿ ಕಾರ್ಯದರ್ಶಿ ಅಂಚನೆ ಧರ್ಮ ನೇಮ ಸಮಿತಿಯ ಮುಖ್ಯ ಸಲಹೆಗಾರರಾಯನ ಶ್ರೀಯುತ ಕೆ ಸತೀಶ್ ಶೆಟ್ರು ಮೆರಲ್ನ ನಮ್ಮ ಪೂರಣ ಪರವಾದ ಏನಾರನ್ನು ಸ್ವಾಗತವಂತೆ ಅಂಚನೆ ವೈದ್ಯನಾಥ ಸೇವಾ ಸಮಿತಿದ ಅಧ್ಯಕ್ಷರನ್ನ ಇನಿ ಅನುಪಸ್ಥಿತಿ ಉಪಾಧ್ಯಕ್ಷರನ್ನ ಶ್ರೀಯುತ ರವಿ ಸುವರ್ಣ ಮೇರು ವೇದಿಕೆಯುಳ್ಳರು ಮೆರಲ್ನ ಈ ಸಂದರ್ಭವನ್ನು ಸ್ವಾಗತವಂತ ಅಂಚನೆ ಧರ್ಮ ನೇಮ ಸಮಿತಿದ ಕೋಶಾಧಿಕಾರಿ ಶ್ರೀಮತಿ ಜಯಲಕ್ಷ್ಮಿ ರಮೇಶ್ ಶೆಟ್ಟಿ ವಿಜಯ್ ಮೆರಲ್ನ ನಮ್ಮ ಈ ಸಂದರ್ಭಡು ಯಾನು ಸ್ವಾಗತವಂತ ಅಂಚನೆ ಟ್ರಸ್ಟ್ದ ಕೋಶಾಧಿಕಾರಿ ಶ್ರೀಯುತ ದೇವದಾಸ್ ಆಲ್ವೇರು ಮೆರ್ಲ ಈ ಸಂದರ್ಭ ಉಪಸ್ಥಿತಿಯಲ್ಲಿರು ಅರೆಲ್ನ ಈ ಸಂದರ್ಭ ಯಾನು ಸ್ವಾಗತವಂತೆ ಅಂಚನೆ ನಮ್ಮ ಧರ್ಮ ನೇಮ ಸಮಿತಿದ ಪ್ರಧಾನ ಸಂಚಾಲಕರಾಯನ ಶ್ರೀಯುತ ಪ್ರಕಾಶ್ ಭಂಡಾರಿ ಮೇರು ಉಪಸ್ಥಿತಿಯುಳ್ಳರು ಮೆರಲ್ನ ಈ ಸಂದರ್ಭ ಸ್ವಾಗತವಂತೆ ಅಂಚನೆ ನಮ್ಮ ಮಹಿಳಾ ಸಮಿತಿದ ಮುಖ್ಯ ಸಂಚಾಲಕಿ ಶ್ರೀಮತಿ ಸುಕಲಾ ಭಗವಾನ್ ಶೆಟ್ರುಳ್ಳರು ಮೆರಲ್ನ ಈ ಸಂದರ್ಭ ಸ್ವಾಗತವಂತೆ ಅಂಚನೆ ಎಂಕಲ್ನ ಕುಟುಂಬದ ಹಿರಿಯರು ಅಂಚನೆ ಪ್ರತಿ ಸಮಿತಿದ ಉಪಾಧ್ಯಕ್ಷರು ಅಂಚನೆ ಗೌರವಾಧ್ಯಕ್ಷರು ನಮ್ಮ ಸಂಚಾಲಕರ ನಕಲು ಅಂಚನೆ ಪ್ರತಿ ಸಮಿತಿದ ಸಂಚಾಲಕರ ನಕಲು ಅಂಚನೆ ಮುಖ್ಯ ಪಟ್ನ ಪ್ರತಿ ಕುಟುಂಬಸ್ಥರು ಅಂಚನೆ ಕುಟುಂಬದ ಬಂಧುಗಳು ನಮ್ಮ ಈ ವೇದಿಕೆದ ನೇಟು ಉಪಸ್ಥಿತಿಯಲ್ಲರು ಮೆರಲ್ನ ಪೂರ ಸ್ವಾಗತವಂತನೊಟ್ಟಿಗೆ ನಮ್ಮ ಈ ಪತ್ರಿಕಾಗೋಷ್ಠಿನ ಯಾನು ಪ್ರಧಾನ ಕಾರ್ಯದರ್ಶಿ ಧರ್ಮ ನೇಮ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಸಂತೋಷ್ ಕುಮಾರ್ ಶೆಟ್ಟಿ ಮಾಡೂರು ಇನ್ನಿತ ಈ ಧರ್ಮ ನೇಮ ಸಮಿತಿ ಈ ಪತ್ರಿಕಾಗೋಷ್ಠಿಯನ್ನು ಉದ್ದೇಶಿಸಿದ ಎಂಕಲ ಧರ್ಮ ನೇಮ ಸಮಿತಿ ಅಧ್ಯಕ್ಷರಾಯನ ಶ್ರೀಯುತ ಸುನೀಲ್ ಕುಮಾರ್ ಶೆಟ್ರು ನೇನು ನಡಪಾದ ಕೊರಡು ಬಂದದು ಕೇನು ಉಳ್ಳಾಲ ಬರಿಕೆ ಗುತ್ತು ಚಾವಡಿಡು ಫೆಬ್ರವರಿ 17 ಬೊಕ್ಕ 18 ತಾರೀಕಿಗೆ ಶ್ರೀ ವೈದ್ಯನಾಥ ಬೊಕ್ಕ ಜುಮಾದಿ ಬಂಟ ದೈವಲಿಗೆ ಧರ್ಮ ನೇಮ ನಡಪೆರವುಂಡು ಧರ್ಮ ನೇಮದ ವೈದಿಕ ಕಾರ್ಯಕ್ರಮಲು ಉಚ್ಚಿಲತಾಯ ನೀಲೇಶ್ವರದ ವೇದಮೂರ್ತಿ ಶ್ರೀ ಪದ್ಮನಾಭ ತಂತ್ರಿಲೆನ ದಿವ್ಯ ಉಪಸ್ಥಿತಿರು ಶ್ರೀ ವೈದ್ಯನಾಥ ದೈವಸ್ಥಾನದ ಪ್ರಧಾನ ಅರ್ಚಕರು ದಾಮೋದರ ಯಾನೆ ಮುಂಡ ಪೂಜಾರಿಯರ್ನ ಮುತಾಲಿಕೆಡು ನಡಪೆರವುಂಡು ಧರ್ಮ ನೇಮದ ಧಾರ್ಮಿಕ ಬೊಕ್ಕ ವೈದಿಕ ಕಾರ್ಯಕ್ರಮಲು 15 ತಾರೀಕಿಗೆ ಆಚಾರ್ಯಾದಿ ಯತಿವರ್ಯರ್ನ ಸ್ವಾಗತದೊಟ್ಟಿಗೆ ಶುರುವಾದ 15 ತಾರೀಕಿಗೆ ಗಣಪತಿ ಹೋಮ ನಾಗದೇವರಿಗೆ ಕಲಶಾಭಿಷೇಕ ನಾಗತಂಬಿಲ ಕಾಣೆ 10 ಗಂಟೆಗೆ ಚಪ್ಪರ ಮುಹೂರ್ತ ಬೊಕ್ಕ ರಾತ್ರಿ 8 ಗಂಟೆಗೆ ಶ್ರೀ ವೈದ್ಯನಾಥ ಭಂಡಾರ ಇಲ್ಲರ್ದು ಭಂಡಾರ ಪಿದಡರ ಉಂಡು ಪಂಡದು ಧರ್ಮನೇಮ ಸಮಿತಿ ಅಧ್ಯಕ್ಷರು ಸುನೀಲ್ ಕುಮಾರ್ ಶೆಟ್ಟಿ ಉಡುಪಿ ತೆರಿಪಾಯರು ಮುಖಾಂತರ ನಮ್ಮ ಉಳ್ಳಾಲ ಬರಿಕೂತು ಚಾವಡಿಡು ಎಲ್ಲಂಜಿ 17 ತಾರೀಕು ದಾನಿ ನಡಪಿಂಚಿತನ ಧರ್ಮ ನೇಮಗ ಐತ ಪೂರ್ವಭಾವಿಯಾದ ನಡಪಿಂಚಿತ್ತಿನ ಇನ್ನಿತ ಈ ಪತ್ರಿಕಾಗೋಷ್ಠಿಗೆ ನಾನವರ
ನಿಖಿಲೇನು ಪೂರ ಪ್ರೀತಿಪೂರ್ವಕವಾದ ಯಾನು ಎದ್ಕೊಂಡ್ರೆ ಇಂಕ ಮಸ್ತ್ ಖುಷಿ ಒಂದುಂಡು. ಇತ್ತ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಗಳು ಪೂರ ವೇದಿಕೆ ಉಪ್ಪು ನಕ್ಲೇನು ಪೂರ ಪರಿಚಯ ಮಾತು ಕೊರಿಯರು. ನಮ್ಮ ದಾಯಿಗೆ ಈ ಬರಿಕೆ ಗೊತ್ತು ಚಾವಡಿಡು ಧರ್ಮ ನೇಮ ಆಪುಂಡು ಪನ್ಪಿನ ಒಂಜಿ ವಿಷಯನ ಒಂಜಿ ಪ್ರಸ್ತಾವನ ಎಂಕಲೊಂಜಿ ಪೇಪರ್ ಮುಖಾಂತರ ನಿಖಿಲಿ ಪೂರ ಕೊರ್ತ ಒಂಜಿ ಸಾರಾಂಶ ಪನೋಡು ಪಂಡ ನಮ್ಮ ಉಳ್ಳಾಲ ಬರಿಕೆ ಗೊತ್ತು ಈ ಗ್ರಾಮದ ದೇವಸ್ಥಾನ ಆಯ್ನ ಶ್ರೀ ವೈದ್ಯನಾಥ ದೇವಸ್ಥಾನದ ಮೂಜನೆ ಗುತ್ತದ ಮನೆತನ ಪಂಡದು ಇಂಕಲು ಪಂಡ್ರೆ ಬಾರಿ ಖುಷಿಯ ಒಂದುಂಡು. ಮೂಲು ವೈದ್ಯನಾಥ ದೇವಸ್ಥಾನದ ಪಾರಂಪರಿಕವಾದ ಒಂಜೊಂಜೆ ಮನೆತನದ ನೇಮೋತ್ಸವ ನಡ್ತೊಂದಿತ್ತಂಡು. ಆಂಡ ನಮ್ಮ ಪೂರ್ವಿಕರನ ಕಾಲಡು ನಮ್ಮ ಗುತ್ತದ ಒಂಜಿ ನೇಮೋತ್ಸವ ಒಂಜಿ ಒರದಿ ಪೋದಿತ್ತಂಡು. ಇಂದು ಈ ಅಷ್ಟಮಂಗಲ ಪ್ರಶ್ನೆ ಪೂರ ತೋಜೊಂದು ಬರೋದಿತ್ತಂಡು. ಅಂಚನೆ ಅವಳು ದೈವಲ ಆ ವಾರ್ಷಿಕ ನೇಮೋತ್ಸವಡು ದೈವಲ ಕೇನೋದಿತ್ತಂಡು. ದಾದ ಪಂಡ ಎಂಕೆಲ್ಲ ಒಂಜಿ ನೇಮ ಒರಿಪೋತುಂಡು ಯಾಪ ಕೊರ್ಪರು ಪಂಪಿನ ಒಂಜಿ ಪಾತೆರ ದೈವಲ ಕೇನೋದಿತ್ತಂಡು. 17 ತಾರೀಕಿಗೆ ಶನಿವಾರ ಕಾಂಡೆ 10 ಗಂಟೆಗೆ ಶ್ರೀ ಜುಮಾದಿ ಬಂಟ ದೈವಲದ ನೇಮ ಕಾಂಡೆ 11 ಗಂಟೆಗೆ ಉಚ್ಚಿಲತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಲೇನ ಪೂರ್ಣ ಸ್ವಾಗತಡ್ ಮಧ್ಯಾಹ್ನ 12 ಗಂಟೆಗೆ ಪಲ್ಲ ಪೂಜೆ ಅವಿರ್ದು ಬೊಕ್ಕ ಅನ್ನ ಸಂತರ್ಪಣೆ ನಡಪೆರವುಂಡು. ರಾತ್ರಿ 8 ಗಂಟೆಗೆ ಶ್ರೀ ವೈದ್ಯನಾಥನ ನೇಮ ನಡಪೆರವುಂಡು. ಅವಿರ್ದು ಬೊಕ್ಕ 16 ಗಂಟೆಗೆ ಬಂಡಾರ ಪಿದಡೆರವುಂಡು. 17 ತಾರೀಕಿಗೆ ಐತಾರ ಬಯ್ಯ 7 ಗಂಟೆಗೆ ಕುಟುಂಬದ ಕಲ್ಲೂಟಿ ಪಂಚುರ್ಲಿ ಗುಳಿಗ ದೈವದ ನರ್ತನ ಸೇವೆ ನಡಪೆರವುಂಡು. ಧರ್ಮನೇಮದ ಸಂದರ್ಭಡ್ 2 ದಿನಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರವುಂಡು ಪಂಡದು ಸುನೀಲ್ ಕುಮಾರ್ ಶೆಟ್ಟಿ ತೆರಿಪಾಯರು. ಈ ವಿಷಯನ ಮಸ್ತ್ ವರ್ಷ నుంచి ಪ್ರಸ್ತಾಪ ಮಾತೊಂದಿತ್ತೇರು. ಆಂಡ ಧರ್ಮನೇಮಗೆ ಕೊರಡು ಪಂಪಿನ ಒಂಜಿ ಪೊರ್ತುಗು ಈಗ ನಿಖಿಲಿ ಪೂರ ಗೊತ್ತುಪ್ಪು ಕಾಲಲ ಕೂಡ್ದು ಬರೋಡು ಐಕ್ ಯೋಗಲ ಬರೋಡು ಪಂಪಿನ ಒಂಜಿ ವಿಷಯನ ಏನು ಪಂಡ್ರವಲ್ ಖುಷಿಯ ಒಂದುಂಡು. ಅಂಚನೆ ನಮ್ಮ ದೈವಲ ಅಂಚನೆ ವಾರ್ಷಿಕ ನೇಮೋತ್ಸವಡು ಒಂಜಿ ಒರಿದು ಪೋಯಿನ ನೇಮನ ನಿಖಿಲ್ ಯಾಪ ಕೊರ್ಪರು ಪನ್ಪಿನ ನಮ್ಮ ಹಿರಿಯರಡ ಯಾಪಲ ನಮ್ಮ ದೈವಲ ಕೇನೊಂದಿತ್ತಂಡು. ಅಂಚ ಕಡಿನ ವರ್ಷ ನಮ್ಮ ಹಿರಿಯರಡ ನಮ್ಮ ಪಂಡ ನಮ್ಮ ಐನ ನನಲ ದುಂಬು ನುಂಕುನು ಬೊಡ್ಚಿ ನಮ್ಮ ಕೊರ್ಪ ಪನ್ಪಿನ ಒಂಜಿ ಪಾತೆರನು ಆರೆಗೆ ಒಂಜಿ ನಮ್ಮ ಪೂರ ಧೈರ್ಯ ಕೊರ್ದು ನಮ್ಮ ಒಂಜಿ ಪ್ರಸ್ತಾಪ ಮಾಂತ. ಸೊ ಈ ವಿಷಯ ಇಂಚ ಬರಂದುಪ್ಪುನಾಗ ಯಾಪ ನಮ್ಮ ಧರ್ಮ ನೇಮ ಕೊರಡು ಪನ್ಪಿನ ಒಂಜಿ ಪಾತೆರ ಬತ್ತಿ ಬುಕ್ಕ ಖಂಡಿತವಾದ ನಮ್ಮ ಮಾಂತಿನ ಪುಣ್ಯನ ಗೊತ್ತುಜ್ಜಿ ಅಥವಾ ನಮ್ಮ ಪೂರ್ವಿಕರು ಮಾಂತಿನ ಪುಣ್ಯನ ಗೊತ್ತುಜ್ಜಿ ಆ ಯೋಗ ಭಾಗ್ಯ ನಮಗೆ ತಿಕ್ಕೊಂಡು ಐನ್ ನಮ್ಮ ಯೋಗ ಬಂಡದು ಎನ್ನದು ನಮ್ಮ ಆ ಒಂಜಿ ಧರ್ಮ ನೇಮಗೆ ಅಪಗ ಒತ್ತುದು ಕೈಪಾಡ್ಯ ಅಪಗ ದಾದವಂತ ಬಂಡ ಎಂಗೆಲ್ ಪೂರ ಹಿರಿಯರನ ನೇತೃತ್ವಡು ಎಂಗೆಲ ಕುಟುಂಬದ ಪೂರ ಒಂಜಿ ಸದಸ್ಯರ ಲೆಪಡಾದ ಒಂಜಿ ಮೀಟಿಂಗ್ ಮಂತದ್ದು ಜನಕ್ಕೆಲ್ಲ ನಮ್ಮ ಕುಟುಂಬದ ಪೂರ ಸದಸ್ಯರನ್ನ ಒಂಜಿ ಅಭಿಪ್ರಾಯ ನಮ್ಮ ಕೇಂದಾಗ ಪೂರ ಇರಲ್ಲ ಒಮ್ಮತಡು ನಮ್ಮ ಧರ್ಮ ನೇಮ ಕೊರ್ಕ ಪನ್ಪಿನ ಒಂಜಿ ಪಾತೆರ ಪೂರಿನ ಬೈಡು ಬತ್ತಂಡು. ಅಂಚಾದ ನಮ್ಮ ಕರಿನ ವರ್ಷ ಫೆಬ್ರವರಿಡು ನಮ್ಮ ಧರ್ಮ ನೇಮ ಕೊರಡು ಪನ್ಪಿನ ಒಂಜಿ ವಿಚಾರಗೆ ಪೂರೆಲ್ಲ ಒತ್ತು ಸೇರಿದು ನಮ್ಮ ಐಕೊಂಜಿ ರೂಪರೇಷೆನ ಮಾನ್ಪುನ ಒಂಜಿ ನಿರ್ಧಾರ ಮಾಂತೊಂಡ. ಕರಿನ ವರ್ಷ ಫೆಬ್ರವರಿ ಪಂಡ ಈ ವರ್ಷಕ್ಕೆ ಒಂಜಿ ವರ್ಷ ಆಂಡು ಕರಿನ ವರ್ಷ ಫೆಬ್ರವರಿಡು ನಮ್ಮ ಒಂಜಿ ಪೂರ ಕುಟುಂಬದಕ್ಲು ಒಟ್ಟು ಸೇರಿದು ನಮ್ಮ ಒಂಜಿ ಇಂದಿನ ಎಂಚ ಮಾನ್ಪೊಡು ಪನ್ಪಿನ ಒಂಜಿ ವಿಚಾರ ವಿನಿಮಯ ಮಾಂತೊಂದು ಪುನಗ ಒಂಜಿ ಧರ್ಮ ನೇಮ ಸಮಿತಿ ಮಾನ್ಪುಗ ಪಂಡದು ಪೂರೆಲ್ಲ ಒತ್ತಾಸೆ ಮಾಂತೇರು. ಆ ಒತ್ತಾಸದ ಪ್ರಕಾರ ನಮ್ಮ ಧರ್ಮ ನೇಮ ಸಮಿತಿ ಮಾಂತೊಂಡ. ನಮ್ಮ ಧರ್ಮ ನೇಮ ಸಮಿತಿ ಮಾಂತೊಂದು
ಎಂಕ್ ಆ ಜವಾಬ್ದಾರಿನ ಅಧ್ಯಕ್ಷನ ನೆಲೆಟ್ಟು ಎಂಕ್ ಕೊರಿಯರು ಅಂಚನೆ ಕಾರ್ಯದರ್ಶಿಯಾದ ಸಂತೋಷ್ ಕುಮಾರ್ ಶೆಟ್ಟರನ್ನ ಕಾರ್ಯದರ್ಶಿ ಮಂತೇರು ಅಂಚನೆ ಖಜಾಂಜಿಯಾದ ನಮ್ಮ ಜಯಲಕ್ಷ್ಮಿ ಆರ್ ಶೆಟ್ಟಿನ ಮಂತೊಂಡರು ಬೊಕ್ಕ ನಮ್ಮ ಒಂಜಿ ಸಮಿತಿ ಒಂದೊಂಜಿ ಮೂಲ ಸಮಿತಿ ಬೊಕ್ಕ ನೆಕ್ ಒಂಜಿ ಮಲ್ಲ ಒಂಜಿ ಲೇಸ್ ಮನ್ಪನಾಗ ನಮಕ್ ಒಂಜಿ ಉಪ ಸಮಿತಿ ಬೋಡಾಪುಂಡು ಮಹಿಳಾ ಸಮಿತಿ ಬೋಡಾಪುಂಡು ಅಂಚನೆ ಕಾಲ ನಮ್ಮ ನೆಕ್ ಒಂಜಿ ಗೌರವಾಧ್ಯಕ್ಷರೇನು ಒಂಜಿ 4 ಜನ ಗೌರವಾಧ್ಯಕ್ಷರೇನು ಮಂತೊಂಡ ಬೊಕ್ಕ ಪ್ರಧಾನ ಸಂಚಾಲಕರನ್ನು ಮಂತೊಂಡ ಮಹಿಳಾ ಘಟಕನ ಮಂತೊಂಡ ಐಕೊಂಜಿ ಸಂಚಾಲಕಿನ ಮಂತೊಂಡ ಅಂಚನೆ ಬೊಕ್ಕ ಪೂರ ನಮೂನೆದ ಒಂಜಿ ಸಮಿತಿನ ಮಂತೊಂಡ ವಿಧವಾದ ನಮ್ಮ ಒಂಜಿ ಒಂಜೊಂಜಿ ಜವಾಬ್ದಾರಿನ ಕೊರ್ದು ಐಕೊಂಜಿ ಸಮಿತಿಯ ಸಂಚಾಲಕರು ಐಕೊಂಜಿ ಆತ ಸಮಿತಿ ಸದಸ್ಯರು ಸೇರ್ಪೊಂದು ಒಂಜಿ ಎಡ್ಡೆ ಮಂತಿನ ಒಂಜಿ ಸಮಿತಿನ ಎಂಕಲ್ ಮಂತೊಂಡ ಫಸ್ಟ್ಗೆ ಈ ಸಮಿತಿನ ಮಂತೊಂದು ಉಪ್ಪನಾಗ ಎಂಕಲಿಗೆ ಮಸ್ತ್ ಜನ ನಮ್ಮ ಕುಟುಂಬದಕ್ಕಲ್ಲಿ ಯಾನ್ ಆ ಜವಾಬ್ದಾರಿನ ಗತ್ತುವ ಯಾನ್ ಈ ಜವಾಬ್ದಾರಿನ ಗತ್ತುವ ಒಂದು ದುಂಬು ಬತ್ತದ ಒಂಜಿ ಪೊರ್ಲುದ ಒಂಜಿ ಪದ್ರಾಡ ಸಮಿತಿನ ಎಂಕಲ್ ಮಂತೊಂಡ ಬೊಕ ನಾನು ನೆಕ್ ಈ ಸಮಿತಿ ಮಂತೊಂದಾಂಡು ಈ ಧರ್ಮ ನೇಮಗೆ ಎಂಚಿನ ಹಣಕಾಸುದ ಕ್ರೋಢೀಕರಣ ಮನ್ಪುನು ಬಂದಾಗ ನಮ್ಮ ತಂತ್ರಿವರ್ಯ ನಾಡೆ ಪೋದು ಅವಳು ಒಂಜಿ ವಿಷಯ ಪ್ರಸ್ತಾಪ ಮನ್ಪನಾಗ ಆರು ಒಂಜಿ ವಿಷಯ ಪಂಡೇರು ದಾದ ಪಂಡ ಈ ಧರ್ಮ ನೇಮಗೆ ನಿಖಲ್ನ ಕುಟುಂಬದಕ್ಕಲು ಪಂಡ ನಮ್ಮ ಕುಟುಂಬದಕ್ಕಲು ಬೊಕ್ಕ ನಮ್ಮ ಕೈತಲ್ದ ಬಂಧುಲು ಮಾತ್ರ ನೆಕ್ ವಂತಿಗೆ ಕೊರಡು ಪಂಡ್ತಿರೊಂಜಿ ಪಾತ್ರ ಆರು ಪಂಡೇರು ಪಂಡ ನಮ್ಮ ಫ್ರೆಂಡ್ ಸರ್ಕಲ್ ಅವಡು ನಮ್ಮ ದೂರದ ರಿಲೇಷನ್ ಅವಡು ಅಕಲ್ ಏರ ನಿಖಲ್ ದೇಣಿಗೆ ಅವು ದುಡ್ಡು ರೂಪಡಾವಡು ವಸ್ತು ರೂಪಡಾವಡು ಗೆತ್ತಂಡ್ರ ಬಲ್ಲಿ ನಿಖಲ್ನ ಕುಟುಂಬದ ಸದಸ್ಯರು ಮಾತ್ರ ಬೊಕ್ಕ ಕೈತಲ್ದ ಬಂಧುಲು ಮಾತ್ರ ದುಡ್ಡು ಬೊಕ್ಕ ವಸ್ತು ರೂಪಡು ಕೊರದು ನಿಖಲ್ ಈ ಧರ್ಮ ನೇಮನ್ನು ಮನ್ಪೊಡು ಪಂಪಿನೊಂಜಿ ಪಾತೆರ ಪಂಡೇರು ಸೊ ಆ ಪ್ರಕಾರ ಕುಡಲ ಎಂಕಲಿಗೆ ಒಂಜಿ ಮಸ್ತ್ ಜವಾಬ್ದಾರಿ ಬರ್ತಂಡು ಅಂಚಾದ ಪುರಗ ಈ ಜವಾಬ್ದಾರಿನ ನಮ್ಮ ಮಾಂತುಣ್ಯತ್ ಮೂಲಿತ್ತಿನ ಸತ್ಯಲು ನಮಕ್ ಬೆರಿಸಾಯ ಉಂತದು ಐಕ್ ಬೋಡಿಪ್ಪಿನಂಚಿನ ಪೂರ ಶಕ್ತಿಲು ಎಂಕಲಿಗೆ ಕೊರ್ತೇರು ಕೊರ್ದು ಇನ್ನಿತ ದಿನಟ್ಟು ಎಂಕಲಿಗೆ ಒಂಜಿ ಶಕ್ತಿನ ಕೊರ್ದು ಭಾರಿ ಪೊರ್ಲುಡೆ ಭಾರಿ ಎಡ್ಡ ವಿಜೃಂಭಣೆಡು ಈ ಒಂಜಿ ಧರ್ಮ ನೇಮ ಮನ್ಪಿನ ಒಂಜಿ ಕೆಲಸನ ಎಂಕಲಿಗೆ ಮುಲ್ತ ದೈವಲು ಕೊರ್ತೇರು ಬಂತಿರ ಒಂಜಿ ಪಾತ್ರ ಪನ್ನೊಂದುಲ್ಲೆ ಅಂಚನೆ ಈ ಧರ್ಮ ನೇಮಗ್ ನಮ್ಮ ಈ ಕುಟುಂಬದ ನಮ್ಮ ತಂತ್ರಿವರ್ಯರಾಯನ ಉಚ್ಚಿಲತಾಯ ಶ್ರೀ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲ್ನ ದಿವ್ಯ ಉಪಸ್ಥಿತಿಡು ಅಂಚನೆ ನಮ್ಮ ವೈದ್ಯನಾಥ ಸಮಿತಿದ ಅಲ್ತ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ದಾಮೋದರ ಯಾನಿ ಮುಂಡ ಪೂಜಾರಿ ಆರ್ನ ನೇತೃತ್ವಡು ಈ ಧರ್ಮ ನೇಮ ಎಲ್ಲಂಜಿ ನಡಪೆರುಂಡು ಇಂದು ವೈದಿಕ ಕಾರ್ಯಕ್ರಮ ನಿಖಲಿ ಪೂರ ಗೊತ್ತುಪ್ಪು 14 ತಾರೀಕದಾನಿ ಬಯ್ಯಡು ಭಂಡಾರ ವೈದ್ಯನಾಥ ಸ್ವಾಮಿ ದೇವಸ್ಥಾನದ ಈಡೆ ಬರ್ಪುಂಡು 17 ತಾರೀಕದಾನಿ ವೈದಿಕ ಕಾರ್ಯಕ್ರಮ ಐದು ಬೊಕ್ಕ ಚಪ್ಪರ ಮುಹೂರ್ತ ಆನಿ ದುಮ್ನಾಗಿ ನೇಮ 17 ತಾರೀಕಿಗೆ ಜುಮಾದಿ ಬಂಟನ ನೇಮ ಬೊಕ್ಕ ಮಧ್ಯಾಹ್ನ ಮಹಾ ಅನ್ನ ಸಂತರ್ಪಣೆ ಕಾರ್ಯಕ್ರಮ ನಡಪೆರುಂಡು ರಾತ್ರಿ 7 ಗಂಟೆಗೆ ವೈದ್ಯನಾಥ ದೇವರನ ಒಂದು ದೈವದ ನೇಮೋತ್ಸವ ನಡಪೆರುಂಡು ಮನದಾನಿ 17 ತಾರೀಕದಾನಿ ಆಯ್ತಾರ ಬಯ್ಯಡ್ ಎಂಕಲ್ನ ಕಲ್ಲುಟ್ಟೆಪ್ಪೆ ಎಂಕಲ್ನ ಕುಟುಂಬದ ದೈವಾಲಯನ ಕಲ್ಲುಟ್ಟೆಪ್ಪೆ ಪಂಜುರ್ಲಿ ಬೊಕ್ಕ ಗುಳಿಗಜ್ಜನ ನೇಮೋತ್ಸವ ಆ ದಿನ ನಡಪೆರುಂಡು ಇಂದು ಈತ ನೇಮೋತ್ಸವದ ಕಾರ್ಯಕ್ರಮ ನೆಕ್ ಪೂರೆಲ್ಲ ಪಂಡ ಈ ನೇಮೋತ್ಸವಗೆ ನಮ್ಮ ಧರ್ಮ ನೇಮ ಸಮಿತಿ ಮಾತ್ರ ನೆಕ್ ಉಳ್ಳಾಳ ಬರಿಕ ಗೊತ್ತು ಫ್ಯಾಮಿಲಿ ಟ್ರಸ್ಟ್ ನೆಕ್ ಕೈ ಜೋಡಿಸದಂಡು ಅವೇ ಲೆಕ್ಕ ವಿಶೇಷವಾದ ನಮ್ಮ ವೈದ್ಯನಾಥ ಸೇವಾ ಸಮಿತಿ ಅಕಲ್ ದೆಬಂಡ ಅಕಲ್ನ ಒಂಜಿ ಸಮಿತಿದ ಪೂರೆಲ್ಲ ಮನಪೂರ್ವಕವಾದ ಪ್ರೀತಿಡು ವಿಶ್ವಾಸಡು ನಮ್ಮೊಟ್ಟಿಗೆ ಸೇರೊಂದು ಈ ಧರ್ಮ ನೇಮಂಡು ಭಾರೀ ಪೊರ್ಲುಡು ನಡಪಾವಡು ಪಂಪಿನ ಸಂಕಲ್ಪಲ ಅಕ್ಕಲ್ಲ ಮಂತಂದೇರು ಅಂಚಾದ ಪುನಗ ಈ ಒಂಜಿ ಧರ್ಮ ನೇಮ ಭಾರೀ ಪೊರ್ಲುಡು ಎಲ್ಲಂಜಿ ನಡಪೆರೆ ಪೋಯರುಂಡು ಅಂಚಾದ ಪುನಗ ಎನ್ನ ಮಾಧ್ಯಮ ಮಿತ್ರರಡ ಅವು ಪತ್ರಿಕಾ ಮಾಧ್ಯಮ ಪಡು ದೃಶ್ಯ ಮಾಧ್ಯಮ ಪಡು ನಿಖಲ್ ಪೂರ ವಿನಂತಿ ಮಾತನ್ನೋದಾದ ಪಂಡ ಈ ಧರ್ಮ ನೇಮ ನಮ್ಮ ಜೀವಿತಾವಧಿಡು ನಮಕ್ಕೆ ತಿಕ್ಕಿದಂಡು ಅವು ನಮ್ಮ ಯೋಗ ಭಾಗ್ಯ ಅಂತ ಪನೋಲಿ ಅಂಚಾದಪ್ಪನಾಗ ಈ ಧರ್ಮ ನೇಮದ ಬಗ್ಗೆ ನಿಖಿಲ್ ಮಸ್ತ್ ಒಂಜಿ ಪ್ರಚಾರನು ನಿಖಿಲ ಪತ್ರಿಕಾ ಮಾಧ್ಯಮದ ಮೂಲಕ ಅವತ್ತೊಂದೇ ದೃಶ್ಯ ಮಾಧ್ಯಮದ ಮೂಲಕ ನಿಖಿಲ್ ಈ ಪ್ರಚಾರನ ಕೊರದು ಈ ಧರ್ಮ ನೇಮಗ ಈ ಊರದಕ್ಕಲು ಮಾತ್ರ ಪರ ಊರದಕ್ಕೆಲ್ಲ ಬತ್ತದ
ಈ ಧರ್ಮ ನೇಮದ ಗಂಧ ಪ್ರಸಾದನ ಅನ್ನ ಪ್ರಸಾದನ ಸ್ವೀಕಾರ ಮನ್ಪುನೆಟ್ಟು ನಿಖಿಲ್ನ ಪಾತ್ರ ಮಸ್ತ್ ಉಂಡು ಪನ್ಪಿನ ಒಂಜಿ ಪಾತ್ರ ಪನೊಂದು ಕುಟುಂಬದ ಹಿರಿಯರು ವಿಠಲ್ ಶೆಟ್ಟಿ ಬೆಜ್ಜ ಮಾಗಂದಡಿ ಬೊಕ್ಕ ಶ್ರೀ ವೈದ್ಯನಾಥ ದೈವಸ್ಥಾನದ ಪ್ರಧಾನ ಅರ್ಚಕರು ದಾಮೋದರ ಯಾನೆ ಮುಂಡ ಪೂಜಾರಿ ಕಾರ್ಯಕ್ರಮದ ಬಗೆಟ್ ಪೊಲಕೊರಿಯರು ಜಿಮಾದ್ ಬಂಟೆ ಹಿರಿಯರಿತ್ತೇರು ಅಪಗ ಆಳ್ವೇರು ಎಂಕ್ಲನ ಅಜ್ಜೇರಿತ್ತೇರು ಪೆರ್ನವು ಜಾರಿ ಅಪ್ಪ ಎಂಕ್ಲಿಗೆ ಮಲ್ಲ ಹಿರಿಯ ಬಂಡ್ಪುನ ಒಂಜಿ ಚರಡು ಪೆರ್ನವು ಜಾರಿ ಒಂದು ಹಿರಿಯರಿತ್ತೇರು ಮುಲ್ತಂಬೇರಿತ್ತೇರು ಚೊಪ್ಪ ಆಳ್ವೇರಿತ್ತೇರು ಅಪ್ಪ ಜಿಮಾದ್ ಬಂಟ ಕೇಳಂದ್ರು ಮುಂಗಾಯಿಗೆ ಬೆಲ್ಲ ಬಿಟ್ಟದ್ರೆ ನಕ್ಕೆಡ್ತಿ ಜಗ್ತಾ ಆಡುದು ಅಪ್ಪ ಎಂಕುಳು ಎಲ್ಲ ಚರ್ವಪುರದಿ ಅಂತೀನಿ ಅಪ್ಪಗ ಆ ದೈವಡ ಎಂಕುಳು ಕೇಳಂತ ಮುಂಗಾಯಿಗೆ ಬೆಲ್ಲ ಮುಟ್ಟೋದಿಲ್ಲ ನಕ್ಕೆಡ್ತಿ ಕುಜಿನ ಬಂಡ ಎಂಚಿನ ಅರ್ಥ ಪಡೆದು ಎಂಕ್ಲಿಗೆ ಬಾರಿ ಈಗ ಅಜ್ಜಾಡು ಬರೋಣ ಅವು ಎಂಚಿನ ಮಾಮಣ್ಣೆಲ್ಲ ಜವಣ್ಣೆ ಪೂಜಾರಿ ಅವ ಎಂಕ್ಲಿಗೆ ಒಂಜಿ ಮನಸ್ಸಿಡಾಡು ಎಂಚಿನ ಅಂದು ಅಂಚ ಅದು ಪುನಗ ಆ ಪೊಟ್ಟುಡು ಇದೊಂದು ಸೂಚನೆ ಬರ್ತೇನೆ ಒಂಜಿ ಪೊಟ್ಟುಡು ಎಕ್ಲ ಕಾಲೋಡು ಒಂಜಿ ಗಂಟ ಪೇರು ಬಾಕಿ ಆತು ನಾವು ಎಂಕ್ಲಿಗೆ ಪುರುಡು ಒಂದು ಸೂಚನೆ ಬರ್ತದೆ ಆ ಪೊಟ್ಟುಡು ಆ ಸೂಚನೆಯನ್ನು ಆಳ್ವೇರು ರೆಡ್ ಕೈಟು ಪಡಂತಾರೆ ದಯಗ ವೈದ್ಯನಾಥ ಜಿಮಾದ್ ಬಂಟ ಎನ್ನ ಕುಟುಂಬವನ್ನು ಎಡ್ಡ ಮಲ್ತದ ಕೊರೆಯಡ ಕುಟುಂಬ ಎಡ್ಡ ಮಲ್ತು ಕೊಡಲ ಆ ಪೊರ್ತುಡು ನಿಕ್ಕು ಏನು ಆ ಸೇವೆ ಕೊರ್ಪ ಪಂಡ್ಕೊಂಡು ನೋಡಿ ಅಲ್ಪ ಗೋಲ್ದ ಉಗಿಡ ಆಗ್ತಾನೆ ತಾಕ ಸೊಬ್ಗೆದ ಪೋರಲ್ಲ ಎಂಕುಳು ಆ ಮಣ್ಣುಡು ಆ ಬಾಳ ಎಂಕುಳು ಇತ್ತ ಪಣ್ಣಾಗ ಕೈ ರೆಡ್ ಕೈಟು ಫೋನ್ ನಡ್ತದೆ ಆ ಪೊರ್ತುಡು ಆಕ ಸೊಬ್ಗೆ ಅದು ಫೋನಲ್ಲ ನಿನ್ನ ಗುರಿ ಹಿರಿಯಾರೇನು ಕುಟುಂಬ ಸಂಸಾರ ದಂಡ ಕೈಟ್ಲ ಬರ್ತೇನೆ ಆ ಬತ್ತಿನಟ್ಟು ಎಂಕ್ಲಿಗೆ ಸಂಸಾರ ಒಂಜಿ ಗುರು ಅದೇ ಹಿರಿಯಾಕ್ಲೆ ಒಂಜಿ ಕಿರಿಯಾಕ್ಲೆ ಒಂಜಿ ಅಪಗ ಜಿಮಾದಿ ಉಂಟೆ ನನ್ನ ಕುಟುಂಬ ಬರ್ತಿಂಡ ಕೇನುವರ ಅಂಚೆನ ಆಯಲ ಕೇನುವೇನ ಅಂದ ಅದೇ ಆಯಲ ಬಂಟ ಕೇನುವೇನ ಅಂದು ಆಯಲ ಒಂಜಿ ಕಾನೂನು ಉಂಡತ್ತ ಅಂದು ಅವಳು ಬಂಡಿ ಅಪ್ಪಗ ಯಾಪ ಈ ಐನು ಸಮ ಅಂತ ಕೊರಿಯ ಆನಿಗೆ ಮೇರೆ ವಹಿಸೇಳಿ ಆ ಪುರ್ತುಡು ವಹಿಸಿದ್ದು ಒಂಜಿ ಕಾಲ ಮಗದ ಬಂಡಲ್ಲ ಕೂಡ ಒಂಜಿ ಕಾಲೋಡು ಬರ್ತದೆ ಬೊಕ್ಕೊಂಜಿ ಅಂಚೆ ಬಂದಾಗ ಈ ಕೆಲಸನವರ್ಗದಲ್ಲ ಆತೀನಿ ಅಂಚೆನೆ ಈ ಕೆಲಸವನ್ನು ಮೇಲಿನ ಕೈಟು ಇಚ್ಚೆ ಆ ವೈದ್ಯನಂತ ಜಿಮಾದ್ ಬಂಟೆ ನಿನ್ನೆ ವಹಿಸಿದ್ದು ಕೊಡ್ತೇವೆ ಅರ್ನ ಮುಖಾಂತರ ಅರ್ನ ಕುಟುಂಬವನ್ನು ಪೂರ ಒಂಜಿ ರಾಸಿಡು ಉಂಟಾದು ಎಂಕುಳು ಸಮಿತಿ ಜಾಗದಕೊಳ್ಳೇರಿ ಗುತ್ತು ಬರ್ಕದ ಬಾಕಿದ ಜಾಗದಕ್ಕಲೆಲ್ಲ ಒಂದಾಡು ಸಮಿತಿನ ಒಂದಾಡು ಮಂತಂದು ಅಂಚನೆ ಸಂಸಾರನ ಒಗ್ಗಟ್ಟಿದ ಜೀವನ ಒಂಜಿ ರಾಸಿಡು ಎಂಕುಳು ಒಂಜಿ ಬೇಸಾಯ ಆದುಲ್ಲ ಪನ್ಪುನ ಎಂಕುಳು ಒಂಜಿ ಅನುಗ್ರಹ ಮಂತದ ಅರ್ನ ಕೈಟು ಪುರು ನಡಪಾದ ಕೊರಡು ಅಂಡದು ಎಂಕುಳು ನಟ್ಟು ಆತಿ ಎಂಕ್ಲೆಗಳ ಸಂತೋಷ ಆಯ್ತೆವು ಅವೊಂಜಿ ದಯಬಣ್ಣ ಕೊಂಚ ಹಿರಿಯಾಕುಲು ಬಂತಿನ ಒಂಜಿ ಪತನ ಆ ಪೊರ್ತುಡು ಎಂಕ್ಲ ಮಣ್ಣುಡು ಅಜ್ಜೇರು ಆರು ಅಕಲು ಪೂರ ಹಿರಿಯಾಕುಲು ಎಂಕು ಯಾನು ಕಿರಿಯೇ ಯಾನು ಮೂಜಿನ ಸ್ಥಾನಡು ಉಪ್ಪುಡು ಇಂದುಲ್ಲ ಧರ್ಮನಮೆಲ್ಲ ಮೂಜಿನ ಸ್ಥಾನ ಬರ್ತೀನಿ ಸುರುಟಾಯಿನಿ ಕ್ಯಾಸರ್ನವರ್ಗೋಡು ಅದಕ್ಕ ಗುತ್ತುಡಾಯಿನಿ ಅವಳು ಹೊರಕೆಡು ಬೈದಿನ ಓ ಕ್ಯಾಸರ್ನವರ್ಗದಲ್ಲ ಒಂಜಿ ಟೈಮ್ ಅಂಚೆನೆ ಆದಿತ್ತು ದಯ ಪನ್ನೋಡಾಪು ದಯನಾಗ ಬರ್ಕದ ಗುತ್ತುಡ ನನಗೆ ಮೂಜ ಸ್ಥಾನ ಬರ್ತುಂಡು ಸಮವು ಕರೆಕ್ಟ್ ಆರು ಪನ್ನಿನ ಅರ್ನ ಪಾತ್ರೆಗೆ ಮೆಚ್ಚಿಯಾನು ದಯವನ್ನಕ್ಕೆ ಕೆಲಸನವರ್ಗದಕ್ಲೆಲ್ಲ ಒಂಜಿ ಕೇನೊಂದೆತ್ತನು ಜಿಮದ್ ಬಂಟೆ ಮುಂಗಾಯಿಗೆ ಬೆಲ್ಲ ಮುಟ್ಟದ ಕುಡಿದ್ದು ದೂರಲ್ಲಿಗೆ ಅವಾಗ ಗಣೇಶನ್ನೇ ಪಂಡ್ಬಿಟ್ಟು ಆ ಕೆಲಸನವರ್ಗುಡ ಅಲ್ಲ ದಾರ ಜನ ಗುಳ್ದ ಎಂಗಳು ಒಟ್ಟಿಗೆ ಗುಳ್ದಂಜಿ ಬೇಳೆ ಮಂತದ್ದು ಬಂಜಿ ಹಿಂಗೆ ಗೈತ ಚಾಕ್ರಿ ಮಂತು ಅಂತೀನಿ ಎಂಗಳು ಅಂಚ ಆರ್ಲ ಪಂಡಿನಿ ಗಣೇಶನ್ನೆಲ್ಲ ಪಂಡಿನಿ ಎಂಜಿನ ಅನ್ನಾಗ ಎನ್ನ ಕಾಸು ತಕೊಂಡು ಪೂರ ಪಿಜಾ ಇಲ್ಲ ಯಾನು ಗುಯಲೆಕ್ಕದು ಬಂದು ಇಂಜವನ್ನು ನಿಕ್ಕಿ ಏನಿಗೆ ಬೋರ್ಡು ನಿಕ್ಕಿ ಆನಿಗೆ ಲೆತ್ತಿದ್ದು ಆಕಲೆ ನೀರು ಎನ್ನ ದಾಲಜ್ಜಿಂದ ಅಂದ ಚಾಕಿದಾನೊಟ್ಟಿಗೆ ಬೇಳೆ ಅನ್ಕೊಂಡು ಎಂಗಳು ಒಟ್ಟಿಗೆ ಬೇಳೆ ಅನ್ಕೊಂಡು ಒಂಡೇರಿ ಅಂಚ ಆ ಬರ್ತುಡು ಬಾಕಿ ಹಣ್ಣು ಒಂಜಿ ಬರ್ತುಡು ಸಂಜೆ ಬಂಡ ಅಲ್ಲಿಗೆ ಬೊಂಬಾಯಿ ಡಪ್ಪುನ ಒಂಜಿ ಕನಗಟ್ಟಿನಿಗೆ ಒಂಜಿ ನ್ಯಾಮ ಬಾಕಿ ಒಂಜಿ ಗಂಡ ಪೇರು ಅದಕ್ಕೆ ತುಳು ಬರ್ಬುಜಿ ಮೇಲೆ ಅದಕ್ಕೆ ಹಿಂದಿಲ ಇಂಗ್ಲೀಷೆಲ್ಲ ಬಾತೇಳಿ ಯಾರು ಆ ತನಕ ಮಧ್ಯಾಹ್ನ ಜಿಮಾದ್ ಬಂಟದ ನೇಕಿ 5 ಜನ ಮೆಗ್ಗಿಬೆಲ್ಲ ಬರ್ತೇವೆ ಒಂಜಿ ಹೊಣ್ಣು ಕಮಲವಂಡ ಅಪ್ಪಾಗ ಜಿಮಾದ್ ಬಂಟೆ ಅಂಡೆ ಮುಂಗಾಯಿಗೆ ಬೆಲ್ಲ ಒಟ್ಟಾದ್ರಂಗ್ಲು ಬರ್ತೇಳಿ ನೀನು ಬಾಳ್ತಾನೆ ಅಪ್ಪಾಗ ಅಕ್ಷರನೊಂಜಿ ಧರ್ಮ ಅಂಡಿ 5 ಪಕ್ಕ ಗುತ್ತುದಾರನೊಂಜಿ ನ್ಯಾಯ ಬರ್ತೇನೆ ಗೊತ್ತಾ ನಮ್ಮ ಗುತ್ತು ಅಪ್ಪಾಗ ಈ ಒಂಜಿ ಪೊರ್ತುಡು ಎಂಕ್ ಪಂತ ಈ ಜೀನು ಪಂಡೆ ಗುತ್ತುದಾರ ಅಪ್ಪ ಇಜ್ಜಿಡಾಂಡ ಎನ್ನ ಕಟ್ಟಿದ ವಸ್ತು ಕರಿಬೆಟ್ಟಿಗೆ ಈ ನೋಟೊಡಕೆ ನಾವು ಈ ಪಂತಿನ ಪಾತ್ರ ಸಮಾನ ಸಮತನ್ ಒಂದು ಅಂಚೆ ಪೂಜೆ ಮನದಾನಿ ಪೂಜೆ ಕೇಂದ್ರಕ ತೋಜಿ ಬಂದು ಅಂಚೆ ಆ ಗುತ್ತಿದ್ದಲ್ಲ ಧರ್ಮ ನೇಮ ಅಂಡಿ 5 ಪಕ್ಕ ಎಂಗ್ಲನ ಮೂಜ ಸ್ಥಾನ ಬತ್ತ ಇದು 4 ಪನ್ನ ಕ್ಲೀನ್ ಆಂಡು ಬಾರ್ಸ್ ಪೊರ್ಲಾನ್ ದಯವನಗ ದುಂಬು ದಯ ಎಂಗ್ಲು ದುಂಬು ಇತ್ತಿನಟ್ಟು ಬಂದಿನಿ ಓಡಿ ಹೆಚ್ಚಿ ಇತ್ತಿನೇನು ಪಂಡಿನಿ ದಯವನಗ
ದುಂಬು ಈ ಧರ್ಮ ನೇಮ ಅವಳು ಎಂಚ ಆತನು ವಾರು ಪುಡು ಬಾಕಿ ಯಾವುದು ಬೈದಿನ ವಿಚಾರವನ್ನು ನಾನು ತೆರಪಾಯಿ ನನಗೆ ಇರಿಯಾಕ್ಲನೊಟ್ಟಿಗೆ ಒಂದು ಕಿನ್ನಿತ್ತೀನಿ ನಾನು ಕಿನ್ನಿತ್ತಿನ ಕೆಬಿಗೊಡ್ತೆ ಒಂದು ವೈಟು ಪುರ ಬಾಕಿ ಆಯ್ತು ನಾನು ಅಂಚ 3 ದಿವಸ ನನಗೆ ಅನ್ನ ಗುರುನ ಗಟ್ಟಿ ಕೇಳೊಂದಿತ್ತು ಅಪ್ಪಗೆ ನನ್ನ ಕುಟುಂಬನ ಎಡ್ಡ ಮಾಡ್ತದೆ ಕೊರಿಯಲ್ಲ ಅಲ್ಲ ನಿಕ್ಕ ಕೊರಪ ಆ ವಯಸ್ಸಿನ ನೀನು ಈ ಗುರುನ ಒಟ್ಟಿಗೆ எங்கள் ಕೈ ಸೇರಿದು எங்கள் ಮಾತೆಲ್ಲ ಒಗ್ಗಟ್ಟು ಸೇರಿದು ಕೊರಲು ನಡಪಾದು ಕೊರಲ ಅಂದರೆ ಮಾಂಗಣ ಮತ್ತು ಸೋಮನಾಥ ಈಶ್ವರರೆಲ್ಲ ಈ ಕುಳಿದು ನಂದಿನ ದೈವಗಳೆಲ್ಲ ಕಲ್ಲುಟ್ಟಿ ಪಂಜುಗಳೆಲ್ಲ ಅಕ್ಕನ ಕುಟುಂಬ ಸಂಸಾರದ ಹಿರಿಯಕ್ಕೆ ಹಿಡಿದು ತೊಟ್ಟಿಲ್ಲ ಬಾಳದಲ್ಲ ಮಾತೆ ಎಲ್ಲ ನೀನು ಕೊರಲು ನಡಪಾದು ಕೊರ್ಕ ಅಂತ ಪಂಡ್ಕೊಂಡು ಇನ್ನೊಂದು ಜಾಸ್ತಿ ಅವರ ನನ್ನ ಈ ಕೆಲಸವನ್ನು ಆ ಉಪ್ಪಲ್ ತಾಯೆಲ್ಲ ಅಂಚನೆ ಜುಮಾದಿ ಬಂಟೆ ಎಲ್ಲ ಅಂಚನೆ ಎಂಕಲ್ನ ಕಲ್ಲುಟಿ ಪಂಜುರುಳ್ಳೆಲ್ಲ ಅಂಚನೆ ಗುಳಿಗೆ ಪರಿವಾರ ದೇವುಳ್ಳ ಗುರು ಹಿರಿಯಕ್ಕಲ್ಲ ಅಂಚನೆ ನನ ನಮ್ಮನ ವೈದ್ಯನಾಥೆಲ್ಲ ಜುಮಾದಿ ಬಂಟೆಲ್ಲ ಎಂಕಲ್ನ ಉಪ್ಪಲ್ ತಾಯೆಲ್ಲ ನೀನು ಪೊರ್ಲುಡು ಈ ಕುಟುಂಬನು ಎಡ್ಡೆ ಒಗ್ಗಟ್ಟು ಬಂತದ್ದು ನೀನು ಪೊರ್ಲುಡು ನಡಪಾದ ಕೊರ್ಪಣನೇ ಎಂಕ್ಲೆಗೆ ಪುಣ್ಯ. ಧರ್ಮನೇಮ ಸಮಿತಿದ ಕಾರ್ಯದರ್ಶಿ ಸಂತೋಷ್ ಕುಮಾರ್ ಶೆಟ್ಟಿ ಪ್ರಾಸ್ತಾವಿಕವಾದ ಪಾತಿರಿಯರು. ಶ್ರೀ ವೈದ್ಯನಾಥ ದೈವಸ್ಥಾನ ಸೇವಾ ಸಮಿತಿ ಕಾರ್ಯದರ್ಶಿ ರವಿ ಸುವರ್ಣ, ಧರ್ಮನೇಮ ಸಮಿತಿದ ಖಜಾಂಚಿ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ, ಉಳ್ಳಾಲ ಬರಿಕೆಗುತ್ತು ಫ್ಯಾಮಿಲಿ ಟ್ರಸ್ಟ್ ರಿಜಿಸ್ಟರ್ದ ಅಧ್ಯಕ್ಷರು ವೇಣುಗೋಪಾಲ್ ಶೆಟ್ಟಿ, ಜಂಟಿ ಕಾರ್ಯದರ್ಶಿ ಬೊಕ್ಕ ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಕೆ ಸತೀಶ್ ಶೆಟ್ಟಿ, ಖಜಾಂಚಿ ದೇವದಾಸ್ ಆಳ್ವ, ಧರ್ಮನೇಮ ಸಮಿತಿದ ಪ್ರಧಾನ ಸಂಚಾಲಕರು ಪ್ರಕಾಶ್ ಭಂಡಾರಿ ಪನೀರ್, ಧರ್ಮನೇಮ ಸಮಿತಿದ ಮಹಿಳಾ ಸಮಿತಿದ ಪ್ರಧಾನ ಸಂಚಾಲಕರು ಸುಕಲಾ ಭಗವಾನ್ ಶೆಟ್ಟಿ ಕಜಕೋಡಿ ಸುದ್ದಿಗೋಷ್ಠಿ ಒಟ್ಟಿಗೆ ಇದ್ದಾರೆ. 18 ತಾರೀಕು ಮುಟ್ಟ ಬರಿಕೆಗುತ್ತು ಉಳ್ಳಾಲ ಬೈಲ್ ಮುಲ್ಪ ನಡಪುನ ಧರ್ಮನೇಮದ ಬಗ್ಗೆ ನಮ್ಮ ಅಧ್ಯಕ್ಷರು ಬಾರಿ ಶೋಕುಡೆ ಪಂಡೇರು ಅಂಚನೆ ಹಲವು ಸಮಿತಿಲೇನು ಮಂತ ನೆಟ್ಟು ಮಹಿಳೆಯರ್ಲ ನೆಟ್ಟು ಪ್ರಾಮುಖ್ಯತೆ ಪನ್ಪನ ಒಂದು ನೆಟ್ಟು ನಿಟ್ಟಿಡು ಮಹಿಳಾ ವಿಭಾಗದ ಪ್ರಧಾನ ಸಂಚಾಲಕರಾದಿ ನಾನು ನೇಮಕ ಮಂತಿದ್ದೇರು ಎನ್ನ ನೆಟ್ಟು ವಿವಿಧ ಸಮಿತಿಯನ್ನು ರಚನೆ ಮಂತಿದ್ದೇರು ಅಂಚನೆ ಆ ಸಮಿತಿಲು ಭಾರಿ ಶೋಕುಡೆಯಿತ್ತೆ ಬೆನೊಂದುಲ್ಲೇರು ಪೊಂಜನಕಲು ಬಂಧುಲು ಕುಟುಂಬಸ್ಥರು ಸ್ನೇಹಿತರು ಮಾತೆಲ್ಲ ಸೇರ್ದು ಈ ಧರ್ಮನೇಮನು ಯಶಸ್ಸು ಮನ್ಪೊಡು ಪಂಡದು ಯಾನು ಪೂರ ಮಹಿಳೆಯರಿಡಲ ಕೇನೊಂದಿಲ್ಲ ಎಲ್ಲಂಜಿ ನಡಪುನಂಜನ 15 ತಾರೀಕು ನಡಪುನಂಜನ ಈ ಧರ್ಮನೇಮದ ಒಂಜಿ ಶುಭ ಕಾರ್ಯಂದು ನೇಕೆ ಎಂಕಲ್ನ ಈ ಗುತ್ತುದಾಗ ಬರಿಕೆ ಗುತ್ತಾಕಲ ಒಟ್ಟಿಗೆ ಎಂಕಲ ವೈದ್ಯನಾಥ ಸೇವಾ ಸಮಿತಿಯ ಸಂಪೂರ್ಣ ಸಹಕಾರ ಎಂಕಲು ಕೊರೊಂದಿಲ್ಲ ಅಂಚ ಎಲ್ಲಂಜಿ ಮುಟ್ಟಲ ಎಂಕಲ್ನ ಪ್ರತಿ ವರಿಯನಲ್ಲ ಈ ಧರ್ಮನೇಮ ಮುಗಿನೆಂಡ ಮುಟ್ಟಲ ಎಂಕಲ್ನ ವೈದ್ಯನಾಥ ಸೇವಾ ಸಮಿತಿಲ ಬಕ್ಕ ಎಂಕಲ್ನ ಚಾಕರಿ ವರ್ಗ ನೇತ ಪೂರ ಇರಲ್ಲ ಆಯ್ಕೆ ಸಂಪೂರ್ಣ ಸಹಕಾರ ಕೊಡೋದು ಅವಿನ ಒಂದು ಎಡ್ಡೆ ರೀತಿ ನಡಪಲೆಕ್ಕ ಎಂಕಲು ಪ್ರಯತ್ನ ಬರ್ಪ ಒಂದು ಎಂಕಲು ಈ ದೇವರನ್ನ ಎದುರು ಪನದಿಲ್ಲ. ಬರಿಕೆ ಟ್ರಸ್ಟ್ದ ಪರವಾದ್ರ ಬಕ್ಕ ಇಡೀ ಫ್ಯಾಮಿಲಿ ಬಕ್ಕ ಮಾತ ಇರಲ್ಲ ವೈದ್ಯನಾಥ ಸಮಿತಿ ಮಾತ ಸೇರಿದು ಇಂಗ್ಲು ಈ ಧರ್ಮನೇಮಗೆ ಮಾತೇರ ಸಹಕಾರ ಮಾಡೋದು ಇಂಗ್ಲು ಮಾತೇರ ಪರವಾದ ಕೇಳೋದಿಲ್ಲ. ಎಸ್, ಥ್ಯಾಂಕ್ ಯು. ಬಂದುಲೆ ಈ ಧರ್ಮನೇಮ ಕೊರ್ಪಿನ ವಿಷಯ ದುಂಬು ನೇಮ ಕೊರಡು ಒಂದು ಇತ್ತಲು ಸಾಧಾರಣ 2011 ಇಸ್ವಿಡು ವೈದ್ಯನಾಥ ದೇವಸ್ಥಾನದವರ ಅಷ್ಟಮಂಗಲ ಪ್ರಶ್ನೆ ಭತ್ತನಿಗೆ ಬರಿಕೆ ಗುತ್ತಂಗಲ ನೇಮ ಬಾಕಿ ಉಂಡು ಒಂದು ಅವು 2000 ಹೆಣ್ಮಗಾಯಿತು 5 ಬಕ್ಕ ಅಂಚೆ ನಡ್ತೊಂದಿತ್ತು ಒಂಥ ಸಮಯ 3-4 ವರ್ಷ ದುಂಬು ನಮ್ಮ ಮುಲ್ಪ ಗೋಳ್ದಮುಗ್ರ ಜಾತ್ರೆಗೆ ವಿಠಲಣ್ಣೆ ಏಪಲ ಪೋಪೇರು ಪೋನಾಗ ದೈವಕ್ಕೇನೋ ಇತ್ತನಿಗೆ ನಿಖಿಲ್ ಒಂಜಿ ನೇಮ ಬಾಕಿ ಉಂಡು ಏಪ ಕೊರ್ಪಾರು ವಿಠಲಣ್ಣೆ ಬರ್ತದೆ ಎಂಡ ಸಣ್ಣ ಎಂಕಲ್ನೊಂಜಿ ನೇಮ ಬಾಕಿ ಉಂಡಿಗೆ ಕೊರಡಾತ ಬಂದು ಯಾನ್ ಬಂಡ ಆರ್ಥಿಕ ಮುಗ್ಗಟ್ಟು ಅಂತ ಇತ್ತನೆ ಎಂಕಲಿಗೆ ಅಂಚೆ ಅದು ಕೊರ್ಕ ಆ ಸಮಯ ಬಣ್ಣ ಎಂಕಲ್ ತೂಕ ಬಂಡೆ 5 ಬಕ್ಕ ಈ ಹೊಸ ಇಲ್ಲೊಂಜಿ ಕಟ್ಟಾಯ ಎಂಕಲ್ ಅಪ್ಪಗಲಂತ ದುಡ್ಡದ ಊರ ವ್ಯವಸ್ಥೆ ಆಪುಡ ಅಂತ ಪೋಡಿಗೆ ಎತ್ತನ ಬೊಕ್ಕ ವ್ಯವಸ್ಥೆ ಆಂಡು 5 ಕೂಡಲೇ ಒಂಜಿ ವರ್ಷ ಆಪನಾಗ ನಮ್ಮ ವೈದ್ಯನಾಥ ದೇವಸ್ಥಾನದ ಕೇಂದ್ರಿಗೆ ಈ ಸರ್ತಿ ಬರ್ಪಿ ವರ್ಷ ಈ ವರ್ಷ ಆಡಲ ಕೊರಡು ನಿಕ್ಲು ಅಪ್ಪ ವಿಠಲಣ್ಣೆ ಬಂಡರಿ ಈ ವರ್ಷ ಎಂಕ್ಲೆ ಕೊರಿಯರ್ ಆಪುಜಿ ಬರ್ಪಿ ವರ್ಷ ಬಣ್ಣ ತೂಕ ಅಂದು ಅಪ್ಪಣ ನಿಕ್ಲು ಬರ್ಪಿ ವರ್ಷ ಕೊರಡೆ ಅಪ್ಪ ಯಾನು ಬೂಲೆ ಕೊರಪೆ ನಿಕ್ಲೆಗೆ ಆ ದಿನ ಅಂದು ಆನಂದಪ್ಪ ಒಪ್ಪುದು ಬರ್ತದ್ದು ಕೂಡ ವಿಠಲಣ್ಣೆ ಎಣ್ಣ ಪಂಡೇರು ಇಂಚೆ ಕೊರಡದ ಸಸ್ಯ ಅಣ್ಣ ಅಂದು ಓಕೆ ಯಾರು ಕುಲೊಂದು ಆಲೋಚನೆ ಮಾಡ್ತೆ ಕೊರಡುಂದಾಗ ಕರೆಕ್ಟ್ ಆರ್ಥಿಕ ವ್ಯವಸ್ಥೆ ಅವಡತ್ತ ಕಡೆಗೆ ನಾನು ಆಲೋಚನೆ ಮಾಡ್ಬಿಡ ಒಂಜಿ ಎಂಕ ನೆನಪು ಬರ್ತದೆ ಡಿ ವಿ ಗುಂಡಾಪಿಯವರೆಗೆ ಮತ್ತೇರು ಹೊಸ ಚಿಗುರು ಹಳೆ ಬೇರು ಸೇರಿ ಇರಲು ಮರ ಸೋಬಗಿಸು ಒಂದು ಹಿಂಗೆ ಟ್ರಸ್ಟ್ ಪೂರ ಇಂಕಲು ಅಂತ ಪ್ರಾಯಕ್ಕೆ ಲೆಪ್ಪು ಯಂಗ್ಸ್ಟರ್ಸ್ ನಕಲು ಯುವಕರು ನಮ್ಮ
ಸಂತೋಷ್ ಶೆಟ್ಟಿ ಆಯ್ ದುಂಬುಡೆ ಟ್ರಸ್ಟೆಡ್ ಅಂತ ಸೇವಾ ಸಮಿತಿ ಒಂದು ಕಾರ್ಯದರ್ಶಿ ಆದ ಕೆಲಸ ಮಾಡ್ತೀನಿ ಆಗ ಎಡ್ಡೆ ಅನುಭವ ಉಂಡು. ನೆಕ್ಸ್ಟ್ ಇಯರ್ ಪಂಡಾಗ ಒಂದು ಸರ್ತಿ ಒಂದು ಮೀಟಿಂಗ್ ಆನಾಗ ಪಂಡೇರು ಸುನಿಲ್ ಶೆಟ್ಟರು ದುಡ್ಡ ವಿಷಯ ಪೋಡು వచ్చి ಯಾನುಲ್ಲ ಎಂಕ ಅರ್ಧ ಅಡಗೆ ಧೈರ್ಯ ಬತ್ತಿಲ್ಲ ಕಾಡು ಅಂಚ ಪೋಯಿ ವರ್ಷ ಫೆಬ್ರವರಿ ತಿಂಗಳು ಒಂದು ಸರ್ತಿ ಬಂದು ಎಂಕಲ್ ಕುಲೊಂದು ಎಂಕಲ್ ಟ್ರಸ್ಟಾಗ ಕುಂದು ಮಲ್ತ ಒಂದು ಯುವಕರ್ನ ಒಂದು ಸಮಿತಿ ಮಲ್ತದು ಆಯ್ನ ಆಯ್ತಾ ಜವಾಬ್ದಾರಿ ನಕ್ಲೆ ಕೊರ್ಕಾದು ಅಂಚ ಫೆಬ್ರವರಿ ತಿಂಗಳು ಒಂದು ಮೀಟಿಂಗ್ ಎತ್ತದು ಸುನೀಲ್ ಶೆಟ್ಟನ ಅಧ್ಯಕ್ಷರು ಮಲ್ತಾರ ಅಂಚನೆ ಸಂತೋಷ್ ಶೆಟ್ಟನ ಕಾರ್ಯದರ್ಶಿ ಮಲ್ತ ಆಯ್ತೊಟ್ಟಿಗೆ ಖಜಾಂಜಿ ಆದ ಜಯಲಕ್ಷ್ಮಿ ಶೆಟ್ಟಿ ಬೊಕ್ಕ ಸಂಚಾಲಕಿ ಆದ ಪ್ರಧಾನ ಸಂಚಾಲಕಿ ಆದ ಪ್ರಕಾಶ್ ಭಂಡಾರಲ್ಲಿ ಮಲ್ತ ಅವು ಭಾರಿ ಪೊರ್ಲುಡು ಒಂಜಿ ಭಾರಿ ಒಗ್ಗಟ್ಟಿನ ಕಾರ್ಯಕ್ರಮ ನಡ್ತೊಂದುಪ್ಪುನಾಗ ಓವಣ್ಣ ದೋಷ ಬರ್ಪುಣಾನಿ ಯಾನ ಅಪ ಅಪಕ ಮುಕ್ಲಿಗೆ ಯಾನೊಂಜಿ ಮಾರ್ಗದರ್ಶಕ ಎಂದು ಪುದಾರ್ದಿದ್ದಾರೆ ಎಂಕ್ ಸುರುಕೋರ ಪನ್ನೀರ ಸುರು ಮಲ್ತೆ ಪಣ್ಣಾಗ ಎಂಕ ಹೋಜಿಲ್ಲ ಕಡೆಗೆ ಮುಕ್ಕುಲು ಭಾರಿ ಎಡ್ಡಾಡು ಮಲ್ತೊಂದಿಲ್ಲ ನಾನು ಎಂಕದಾದ ಮಾರ್ಗದರ್ಶನ ಕೊರಬೇಕು ಅವಶ್ಯಕತೆ ಉಂಡು ಮುಕ್ಕುಲು ಎಡ್ಡಾಡು ಮಲ್ತೊಂದು ಉಪ್ಪುನಾಗ ಯಾನು ಎಂಕಲು ಹೆಚ್ಚು ಒಪ್ಪಡ ಅಂಚೆನ ಇರ್ತದ ಆಕಲು ಪಾಪ ಅಲ್ಲ ಈ ಇಲ್ಲಾದ 2 ವರ್ಷ ಆಯ್ನಾತ್ರೆ 2022 ಆಯ್ನಿ ಈ ಸಮಯ ಎಂಕಲೆ ಬಂಡ ಆರ್ಥಿಕ ವ್ಯವಸ್ಥೆ ಅವಡದು ಮನ್ಪಿನ ಇನ್ನೊಂಜಿ ತರೆಟ್ಟು ಆ ಪುನಃ ಇಜ್ಜಾನ್ ಕಡೆಗೆ ಒಂಜೊಂಜೆ ಕುಟುಂಬದಾಗ ಕೊರೊಂದು ಬಂದಾಗ ಏತು ಖುಷಿ ಆಂಡು ಬಂಡ ಈತ ಶೋಕುಡು ಒಂಜಿ ಧರ್ಮನೇಮ ಆ ಪುನಃ ಇಜ್ಜಾಂದು ಭಯತ್ತಿನ ಅಲ್ಪ ಈತೆಗೆ ವಾಹನ ಪೋಡಿಗೆಲ್ಲ ಇಜ್ಜಿ ಐಕೆ ಸರಿಯಾದ ವೈದ್ಯನಾಥ ಸಮಿತಿದಕ್ಕೆಲ್ಲ ಇಂಕಲೆ ಒಗ್ಗಟ್ಟಾಯರು ಅಲ್ಪ ಚಾಕರಿ ವರ್ಗ ಒಗ್ಗಟ್ಟಾಯರು ಅಂಚನೆ ಪೂಜಾರಲ್ಲ ದಾಮಣ್ಣ ಪೂಜಾರಲ್ಲ ಇಂಕಲೆ ಭಾರಿ ಎಡ್ಡಾಡು ಆಶೀರ್ವಾದ ಮಲ್ತೇರು ನಿಖಲ್ ದಾಲ ಪೋಡಚ್ಚಿ ಎಂಕಲ್ ತೂವನ್ವ ಒರಿನ ವ್ಯವಸ್ಥೆಯಲ್ಲಿ ನಿಖಲ್ ಮಲ್ಪ ಎಂಕಲ ವ್ಯವಸ್ಥೆ ಎಂಕಲ್ ಮಲ್ತನ್ವ ಹಾಂ ಅಂಚದ ಆ ಧೈರ್ಯ ಹಿಡಿದು ಇತ್ತು ದುಂಬು ಬರೋದಿಲ್ಲ ನಾನು ಒಪ್ಪು 2 ದಿನ ಇತ್ತು ಎಂಕಲೆ ವಿಠಲಣ್ಣ ಗಾವಡಿ ಎಂಕಲೆಗೆ ಅದು ಮಂಡೆ ಬೆಚ್ಚಲು ಉಲಜ್ಜಿ ಆರಾಮಾಡ ಕುಲೊಂದ ಮುಕ್ಕುಲು ಮಲ್ತೊಂದೇ ಪೋಂದುಲ್ಲ ಅವು ಆಯ್ನಾತ್ ಬೇಗ ಎಡ್ಡೆಡು ಸಾಕಾರಿಯಾದ ಭಾರಿ ಸಂತೋಷದ ಆವಡೊಂದು ಎಂಕಲ್ ದೈವ ದೇವರ ನಂಟೊಂದು 14, 17, 18 ನಿಖಿಲ್ಲ ಬರ್ತದು ಈ ಸಭೆಟ್ಟು ಭಾಗವಹಿಸಾದು ಎಂಕಲ ಕಾರ್ಯಕ್ರಮ ಚಂದ ಕಾಣಿಸಿಕೊಳ್ಳೋದು ಕೇಳೊಂದುಲ್ಲ. ಪತ್ರಿಕಾ ಮಾಧ್ಯಮದಕ್ಕೆ ಸ್ವಾಗತ ಬಯಸೊಂದು ಈ ಧರ್ಮನೇಮದ ಔಷಧಿಕಾರಿಯಾದ ನಾನು ಕುಟುಂಬದ ಪರವಾದ ನೇಮಕ ಮಂತಿರು ಸುರುಸುರುಟು ಇತ್ತೆ ಅಧ್ಯಕ್ಷರು ಹಿರಿಯರು ಮತ್ತು ಮಾತಾ ಪಾತೆರ್ನ ರೀತಿ ನಮಕ್ ಹಣದ ಮುಗ್ಗಟ್ಟದ ವಿಷಯ ಒಂದಿಚೂರು ಇತ್ತುಂಡು ಆಂಡ ಇನಿಕ್ ಆ ಸಮಸ್ಯೆಯಲ್ಲಿ ಇಜ್ಜಿಂದು ತೋಜೊಂದುಂಡು ದಾದ ಪಂಡ ಊರ ಪರವರುಡು ನಮ್ಮ ಕುಟುಂಬದಕ್ಕಲು ಬಂಧುಲು ಬೆತೆ ಬೇತೆ ರೀತಿಡು ಅಕಲ್ನ ಸೇವೆನು ಅತ್ತದ ಹಣಕಾಸ್ತ ವಿಷಯಡು ಪ್ರತಿ ಒಂಜಿ ವಿಷಯಡು ಅಂಚನೆ ಬೇತೆ ವಸ್ತು ರೂಪೋಡು ಮಾತ ಕೊರ್ದು ನಮ್ಮ ಈ ಧರ್ಮನೇಮದ ಈ ದೈವದೇವರನ್ನ ಗಂಧ ಪ್ರಸಾದ ಸ್ವೀಕಾರ ಮನ್ಪುನಂಚಿನ ಉದ್ದೇಶ ದಿವೊಂದು ಪೂರ ಎಡ್ಡೆಡು ನಡಪೋಡು ಪನ್ಪಿನ ಉದ್ದೇಶಡು ನಮ್ಮ ಈ ಧರ್ಮನೇಮ ಮುಂದುವೈದ ಅಂಚ ಮಾತೇನಲ್ಲ ಸಾಕಾರಡು ಒಂದು ಎಡ್ಡೆಡು ಆವೊಂದುಂಡು ಕೋಶಾಧಿಕಾರಿಯ ಧ್ಯಾನ ಕಾಸ್ತರ ಪುರ ತೂನಾಗ ಮತ್ತು ಅಲ್ತಾಡಿಗೆ ಮತ್ತು ತೊಂದರೆ ಇಜ್ಜಿಯಿಂದ ಆವೊಂದುಂಡು ಅಂಚದು ಈ ಧರ್ಮನೇಮ ಪೊರ್ಲುಡು ಆವಡು ಮಾತೆರ್ಲ ಬತ್ತದು ಇಕಲ್ನ ಸಾಕಾರಲ ಬೋಡು ಅಂಚ ಮಾತೆರ್ಲ ಬತ್ತದು ಅಪ್ಪನ ಆಶೀರ್ವಾದಗಳು ಪಾತ್ರೆ ರಾವಡು ಬಂದು ಯಾನ್ಪನ ಉಲ್ಲಾಲದ ಈ ಬರಿಕೆ ಗುತ್ತದ ಧರ್ಮನೇಮ ಭಾರಿ ಒಂಜಿ ಪೊರ್ಲುದ ಕಜ್ಜೋಡು ಇನಿ ನಿಕ್ಲು ಭಾರಿ ಪೊರ್ಲುಡೆ ಇನಿ ಪತ್ರಿಕಾ ಗೋಷ್ಠಿ ಪಾತ್ ಕೊಡಿಯಾರೆ ನಿಕ್ಲೆಗ್ ಈ ಧರ್ಮನೇಮ ಸಮಿತಿದ ಅವೇ ಉಲ್ಲಾಲ ಬರಿಕೆದ ಟ್ರಸ್ಟ್ದ ಪರವಾದಲ ದಿಂಜಿದಿ ಸೊಲ್ಮೇಲೆ ಚಂದಾಯ್ತ ಮಂತೊಂದು ಅವೇ ರೀತಿ ಇಂಕಲ್ನ ಈ ಮಿತ್ತ ಚಾವಡುಪ್ಪುನಂಚಿತ್ತಿನ ನಮ್ಮ ಹಿರಿಯರೈನ ವಿಠಲ್ ಸಿಟ್ಟುಳ್ಳರು ಅವೇ ಟ್ರಸ್ಟ್ದ ಮಾತಾ ಗಣ್ಯರಿಗಳ ಅವೇ ನಮ್ಮ ವೈದ್ಯಾಂತ ಸಮಿತಿದ ಪದಾಧಿ ಪೂಜಾರನೆಗಳ ಮಾತೆಗಳ ಒಟ್ಟಿಗೆ ಧನ್ಯವಾದ ಕೊರೊಂದು ನಿಕ್ಲೆ ಮಾತೆರ್ನ ಎಲ್ಲಂಜಿ ಅಯ್ಯಂಜಿ ಪತ್ರಿಕಾಗೋಷ್ಠಿ ನಿಕ್ಲೆ ಮಾತೆರ್ನ ಎಲ್ಲಂಜಿ ಇದ ಕಾರ್ಯಕ್ರಮಕ್ಕೂ ನಿಕ್ಲೆ ಬರಡು ಪಂಡದು ಆಹ್ವಾನ ಮಾಡಿದೆ.